ಹಾಯ್ ಯಾನ್ ಮಲ್ಲಿಕಾ ಯಾನಿನಿಕಲೆ ನವಿಲ್ ಕೋಸುದ ಕೈಪು ಗಸಿ ಮಲ್ಪೊಡ್ನೆತ್ತ ಮಸ್ತ್ ಟೇಸ್ಟ್ ಆಪುಂಡು ಒಂದು ಎಂಚ ಮಲ್ಪುಂಡು ಪನ್ಪೆ ಅದಕ್ಕೆ ಏನ ಪೂರ ಗೆತ್ತೊಂದೆ ಪಂದ್ರೆ ಇತ್ತೇನೊಂದು ನವಿಲ್ ಕೋಸು ಗೆತ್ತೊಂದೆ ಇಂತ ತಪ್ಪು ಪಾಡ್ರೆ ಇಜ್ಜಿ ಖಾಲಿ ಅವು ಮಾತ್ರ ಗೆತ್ತುಂಡ್ರೆ ದೆನ್ ಕಟ್ ಮಲ್ತಿ ಗೆತ್ತೊಂದಿತ್ತೆ ಇಂಚ ಮೂಡ್ದು ಗೆತ್ತೊಂದಿನ ಇತ್ತೆನ್ನಕ್ಕೆ ಒಟಾಣ ಗೆತ್ತೊಂದೆ ಒಂಜಿ ಕಪ್ದಾದ ಒಟಾಣ ಒಂಜಿ ಟೊಮೆಟೊ ಮಲ್ಲ ಒಂಜಿ ನೀರುಳ್ಳಿ ಒಂಜಿ ಪುಲಾವಿರೆ ಕೊತ್ತಂಬರಿ ಸೊಪ್ಪು ತಾರಾಯಿ ಒಂಜಿ ಗಡಿ ತಾರಾಯಿ ಗೆತ್ತೊಂದೆ ಬೊಕ ಮುಂಚಿ ಖಾರಕ್ಕೆ ಬೋಡಾನಂತ ಕೊತ್ತಂಬರಿ ಮಂಜಲ್ ಬೊಕ ಜೀರಿಗೆ ಚಕ್ಕೆ ಲವಂಗ ಏಲಕ್ಕಿ ಗೆತ್ತೊಂದೆ ಇತ್ತಿನ ತಾರಾಯ್ದು ಒಂದು ಮಸಾಲನ್ನು ಗ್ರೈಂಡ್ ಮಲ್ಪರೆ ಪಾಡೋಡು ದುಂಬು ಒಗ್ಗರಣೆ ದೀತೇನೆ ಒಗ್ಗರಣೆಗೆ ಒಂತೆ ಮೂಜಿ ಚಮಚದಾತ್ ಎಣ್ಣೆ ಪಾಡ್ದೆ ಎಣ್ಣೆ ಬಿಚ್ಚಾನಿಕ್ ಹಿರೇ ಪಾಡೊಂದುಲ್ಲೆ ಒಂದು ಕಾಯಿ ನೆಡ್ಬೊಕ್ಕ ನೆಕ್ಕಿತ ನೀರುಳ್ಳಿ ಪಾಡೊಂದುಲ್ಲೆ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಒಂತೆ ಫ್ರೈ ಆವಡು ನನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏಟ್ ಸಬ್ಸ್ಕ್ರೈಬ್ ಮಲ್ಚರಕು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಒಂದು ಫ್ರೈ ಆತಂದ್ರೆ ಇತ್ತೆ ಅನ್ನಕ್ಕೆ ಟೊಮೆಟೊ ಪಾಡೊಂದುಲ್ಲೆ ಟೊಮೆಟೊ ಪಕ್ಕ ನೀರುಳ್ಳಿ ಲಾಯ್ಕ್ ಕಾಯಿ ನೆಡ್ಬೊಕ್ಕ ಒಂದು 3 ತೀತಿನ ನವಿಲ್ ಕೋಸು ಪಾಡೋಡ್ನೆಕ್ ಒಂದು ಮಸ್ತ್ ಬುಲೇದಿನ ಗೆತ್ತಂಡ್ರೆ ಬಿಡ್ಲಿ ಮತ್ತೆ ಹದ ಲತ್ತಿತ್ತಿನೇನು ಪಾಡೋಡು ಸರಿ ಮಿಕ್ಸ್ ಮಲ್ತಿಗೆತ್ತನೆ 3 ದೀತಿನ ತೂವನಕ ತುರೆತ ಲೆಕ್ಕ ತೂಜುಂಡು ಒಂದು ತುರೆ ಹತ್ತು ನಾನು ಫಸ್ಟ್ ತೋಜಾದೆ ನೀನು ಇದನ್ನಕ್ಕೇನು ಒಟ್ಟಾಣ ಪಾಡುವೆ ಇಂಚ ಒಂದು ಕೈಪ್ ಮಲ್ಪೊಡು ಅದಾಗನೇ ಒಂದು ಜಾಸ್ತಿ ಟೇಸ್ಟ್ ಆಪಿನಿ ನಮ್ಮ ಡೈರೆಕ್ಟ್ ಮಸಾಲ ಕಡೆ ಪೂರ ಪಾಡಿಯಡ ಆತೊಂಚಿ ರುಚಿ ಆಪುಜಿ ಇಂಚ ಒಗ್ಗರಣೆ ದೀದ್ ಮಲ್ತುಂಡ ರುಚಿ ಲಾಯ್ಕ್ ಆಪುಣ್ಣೆತ್ತ ಒಟ್ಟಾಣ ಪೂರ ಪಾಡ್ದ ಐಬಕ್ಕ ಕೂಡ ಮಿಕ್ಸ್ ಮಲ್ತಿಗೆತ್ತನು ನಾನು ಪೂರ ಸರಿ ಮಿಕ್ಸ್ ಆತಂದಿತ್ತೆ ತೆನ್ನಕ್ಕೆ ರುಚಿಗೆ ಬೋಡೇನ ತುಪ್ಪು ಪಾಡೊಂದುಲ್ಲೆ ತೆನಕ್ಕೆ ಒಂತೆ ನೀರು ಪಾಡುವೆ ಬೆಯ್ಯರದಕ್ಕ ನೀರು ಪಾಡೊಂದುಲ್ಲೆ ಬೆಯ್ಯರೆ ಬಿಡ್ಕೊಂಡಕ್ಕೆ ಬಾಯಿ ಮುಚ್ಚಿದ್ ಮಿಕ್ಸ್ ಮಲ್ತು ಬಾಯಿ ಮುಚ್ಚಿದ್ ಬೆಯ್ಯರೆ ಬಿಡ್ಪೆ ಬೇಯ್ದಂಡ ತುಕ್ಕನಮ್ಮ ಬೇಯ್ದಂಡು ಬೇಯ್ದಿನಕ್ಕೆ ಮಸಾಲ ಗ್ರೈಂಡ್ ಮಲ್ತಿತ್ನೇನು ಪಾಡ್ಗನಿಕ್ಕೆ ಒಂದು ಮಸ್ತ್ ನೀರು ಮಲ್ಪಾಯ ಬಲ್ಲಿ ಒಂದು ದಪ್ಪ ದಪ್ಪನೆ ಇಪ್ಪೊಡು ಗಸಿತ ಟೈಪಡು
ನೆಕ್ ಒಂಚೂರು ನೀರು ಪಾಡೋದಿಲ್ಲ, ಮಿಕ್ಸಿ ತರೋತದೆ. ಕುದ್ದಿರ ಬಿಡ್ತೆ, ಕುದ್ದಿಯೊಂದುಂಡಿಲ್ಲ ಆಯ್ಕು ಕೈಪು ಸರಿ. ಕುದ್ದಿಯೊಂದು ಬನ್ನ ನೆಕ್ ಕಟ್ ಮಾಡ್ತಿದ್ದೇನೆ. ಕೊತ್ತಂಬರಿ ಸೊಪ್ಪು ಬಾಡುಡು, ನವಿಲು ಕೋಸದ ಗಸಿ ರೆಡಿ ಆತಂಡೆ ನಿಕಲೋರೆಂಚ ಟ್ರೈ ಮಂತ್ ತುಲೆ ನುಪ್ಪುಗ್ಲ ಎಡ್ಡೆ ಹಾಕೊಂಡು ಚಪಾತಿ ದೋಸೆ ಮಾತೆಕ್ಲ ಎಡ್ಡೆ ಹಾಕೊಂಡು ಸರಿ ಟ್ರೈ ಮಲ್ಪ್ಲೆ. ಓಕೆ ಬಾಯ್.